ವರ್ಷಲ ಅಕ್ಟೋಬರ್ ಸುರುತ್ತವಾರನು ವನ್ಯಜೀವಿ ಸಪ್ತಾಹ ಪಂದು ಆಚರಣೆ ಮಲ್ತೊಂದುಂಡು. ಪಿಲಿಕುಲದ ಜೈವಿಕ ಉದ್ಯಾನವನಟು ವನ್ಯಜೀವಿ ಸಪ್ತಾಹ 2018 ಕಾರ್ಯಕ್ರಮನು ಏನಪಯ್ಯ ಡೆಂಟಲ್ ಕಾಲೇಜಿದ ಡಾಕ್ಟರ್ ಅಖ್ತರ್ ಹುಸೇನ್ ಉದಿಪನ ಮಲ್ತೆರು. ಕುಟ್ಲದ ಪಿಲಿಕುಲ ಜೈವಿಕ ಉದ್ಯಾನವನಟು ವನ್ಯಜೀವಿ ಸಪ್ತಾಹನು ಎನ್ಎಫ್ಐ ಡೆಂಟಲ್ ಕಾಲೇಜಿದ ಡಾಕ್ಟರ್ ಅಖ್ತರ್ ಹುಸೇನ್ ಉದಿಪನ ಮಲ್ತೆರು. ಡಾಕ್ಟರ್ ಅಖ್ತರ್ ಹುಸೇನ್ ಪಾತಿರ್ದ ಕಾಡು ಮುರ್ಗಲೆನ ರಕ್ಷಣೆ ಅಂಚನೆ ಅಳಿಪುನ ಅಕೀರುಡುಪುನ ಮುರ್ಗಲೆನ ರಕ್ಷಣೆ ಮಲ್ಪುನವು ನಮ್ಮ ಜವಾಬ್ದಾರಿ. ಪಾಕ ಮುರ್ಗಲು ಅಲಿವೊಂದುಂಡು ಈ ಬಗೆಟ್ ಜಾಗೃತ ವಹಿಸುನಡೊಂದು ಪಂಡಿರು. ಕಲ್ಪುನ ಜೋಕ್ಲಿಗ್ ಪರಿಸರ ಬೊಕ ಕಾಡು ಮುರ್ಗಲೆನ ಚಿತ್ರಕಲೆ ಪಂಥ ಛದ್ಮ ವಿಷಯ ಇಂಚ ಅಟಣೆ ಆದಿತ್ತರು. It's a very interesting thing that in Mangalore, the Pilikula is doing something which is very good for the students. We know that. A lot of developments are going on every time. And the main idea is to create a kind of awareness to children, students, about the importance of wildlife. With the development, we know that wildlife is coming down. The tiger numbers, for example, is dwindling very fast.